ಹಾಯ್ ಮಾತರೆಗ್ಲ ಪವಿಲಾಕ್ಸ್ಗೆ ಸ್ವಾಗತ. ಉಪ್ಪಡ್ ತುನಗ ಬಾಯ್ಡ್ ನೀರು ಬರ್ಪುಂಡತೆ ಒವ್ವೇ ಒಂಜಿ ಫಂಕ್ಷನ್ಗ್ ಉಪ್ಪಟ್ ಇಚ್ಚಿಂಡ ಫಂಕ್ಷನೇ ನಡಪುಜಿ. ಅಂಚ ನಮೈನಿ ಲಿಂಬೆ ಪುಲಿತ ಉಪ್ಪಡ್ ಎಂಚ ಮಲ್ಪುನ್ ತೂಕನೆ ಲಿಂಬೆ ಪುಲಿನ ಲಾಯ್ಕ್ ಮಲ್ತ್ ದೆಕ್ಕದ್ ಅವೇನು ಒಂಜಿ ಕೋಟನ್ ಕುಂಟುಡು ಶೋಕ್ ಮಲ್ತ್ ಒರೆಸೊಡು ಐತ ಚಂಡಿ ಪೂರ ಪೋಯ್ ಬೊಕ್ಕ ಅವೇನೊಂಜಿ 4 ತುಂಡು ಮಲ್ಪೊಡು. ಬೊಕ್ಕ ಅವೇನು ಒಂಜಿ ಗ್ಲಾಸ್ ಜಾರ್ಡ್ ಪಾಡ್ದ್ ಐಕೊಂತೆ ಉಪ್ಪು ಬಿರ್ಕದ್ ಒಂತೆ ನೀರಿನ ಬೆಚ್ಚ ಮಲ್ತದ್ ಅವು ನೀರು ಚಪ್ಪಾಯಿ ಬೊಕ್ಕ ಆ ಗ್ಲಾಸ್ ಜಾರ್ಗ್ ಮೈಪೊಡು. ಯಾನ್ ನೀರ್ಡ್ ಪಾಡ್ದ್ 1 ಮಂತ್ ಆತುಂಡು ನಿಕ್ಕಲ ಅವೆಡ್ ದುಂಬುಲ ಓಪನ್ ಮನ್ಪೊಲಿ ಒಂತೆ ದಿನ ಪಾಡ್ದಿಂದ ಯಾವುಂಡು ಇತ್ತೆ ಉಂದೆತ ನೀರಿನ ಸಪ್ರೇಟ್ ಮನ್ಪೊಡು. ಒಂಜಿ ಅರ್ಪೆತಿದ್ ಅವೆಕ್ ಫುಲ್ ಲಿಂಬೆ ಪುಲಿತ ತುಂಡುಲೇನ್ ಪಾಡೋಡು ಐತ ನೀರು ಪೂರ ಹರಿದು ಪೋಡು. ಇತ್ತೆ ಲಿಂಬೆ ಪುಲಿತ ತುಂಡುಲೇನ್ ಪೂರ ಪಾಡ್ದಾಂಡ್ ಅವೆತ ನೀರು ಹರಿಯೊಂದುಂಡು. ನಮ ಐತೆ ಮಸಾಲಾಗ ರೆಡಿ ಮನ್ಪುಗ. ಗ್ಯಾಸ್ ಆನ್ ಮಲ್ತದು ಒಂಜಿ ತವಾ ದೀದ್ ತವಾ ಬೆಚ್ಚಾಯಿ ಬೊಕ್ಕ ಅವೆಕ್ 1 ಸ್ಪೂನ್ ದಾತ್ ದಾಸ್ಮಿ ಪಡೊಲ್ನೆ ಅಲ್ತ್ ಬೊಕ ಒಂಜಿ 3/4 ಸ್ಪೂನ್ ದಾತ್ ಮೆಂತೆ ಪಡೊಲ್ನೆ. ಒಂದು ಲಾಯ್ಕ್ ಫ್ರೈ ಆವಡು ಲಾಯ್ಕ್ ಮಲ್ತ್ ಮಗುಪುಲೆ ಇತ್ತೆ ಚಟಪಟ ಅಂದ್ ಬುಡದ್ ಫ್ರೈ ಆತುಂಡು. ಯಾನ್ ಮೂಲು ಇರುವ ಬ್ಯಾಡಗಿ ಮಿಂಚಿ ಬೊಕ್ಕ ಒಂಜಿ 2 ಗುಂಟೂರು ಮುಂಚಿಗೆ ತೊಂದೆ ನಿಕ್ಲು ಏತ್ ಉಪ್ಪಡುಂಡು ಆತು ತೂತು ಕ್ವಾಂಟಿಟಿಗ್ ಜಾಸ್ತಿ ಮಲ್ತೊಲ್ನೆ. ಮುಂಚಿನ ಲಾಯ್ಕ್ ನುಂಗಂಡ ಯಾವುಂಡು ಅವೇನು ಪೊತ್ಪೊಡೊಂದು ದಾಲ ಇಚ್ಚಿ ಒಂದು ಲಾಯ್ಕ್ ನುಂಗುದುಂಡು ಒಂದೆತ್ತ ಕಡೆದೆತ್ತದು ಮಿಕ್ಸಿ ಜಾರ್ ಪಾಡ್ದು ಬೊಕ ದಾಸ್ಮಿಲ ಮೆಂತೆಲ್ಲ ಸೇರ್ಪದ್ ಲಾಯ್ಕ್ ಸಣ್ಣ ಪೊಡಿ ಮಲ್ತೊಲ್ನೆ. ಇತ್ತೆ ಪೊಡಿ ಆತುಂಡು ಒಂದೊಂಜಿ ಸಪ್ರೇಟ್ ಒಂಜಿ ಬಾಚೊಣ್ಣುಗು ದೆತ್ತದಿಲ್ಲೆ. ಇತ್ತೆ ನಮ್ಮ ಲಿಂಬೆ ಪುಲಿ ಅರಿದು ಒರಿದ್ನ ನೀರನ್ನು ಬೆಚ್ಚ ಮಲ್ಪೊಡು ಒಂತೆ ಕೊದಿಪವಡು ಒಂದು ಕೊದ್ದಿದಾಯ್ ಬೊಕ ಉನೇನು ಚಪ್ಪೆ ಅವರ ದೀವೊಡು ಒಂದು ಫುಲ್ಲು ಚಪ್ಪೆ ಆವಡು ಇಜ್ಜಿಂಡ ಉಪ್ಪಡ್ ಹಾಲಾಪುಂಡತೆ ಐಕೋಸ್ಕರ ಬೆಚ್ಚ ಮಲ್ಪುನು. ನಮ ಇತ್ತೆ ಒಗ್ಗರ್ನೆಗ್ ರೆಡಿ ಮಲ್ಪುಗ ಒಂತೆ ಬೆಳ್ಳುಳ್ಳಿ ಬೊಕೊಂತೆ ಬೇವ್ರೆ ಬೊಕ 1 ಚಮಚ ದಾಸ್ಮಿ ದೆತ್ತದಿಲೆ. ಇತ್ತೊಂಜಿ ತವಾನ್ ಬೆಚ್ಚಾವರ ದೀದ್ ಅವು ಬೆಚ್ಚಾಯಿ ಬೊಕ್ಕ ಐಕೊಂತೆ ಎಣ್ಣೆ ಮೈತದ್ ಅವು ಬೆಚ್ಚಾಯಿ ಬೊಕ್ಕ ಐಕ್ ದಾಸ್ಮಿ ಪಾಡ್ಲೆ ದಾಸ್ಮಿ ಪುಡಾಯಿ ಬೊಕ್ಕ ಬೆಳ್ಳುಳ್ಳಿ ಕಟ್ ಮಲ್ದಿತ್ನೇನು ಪಾಡೊಲ್ನೆ. ಒಂದು ಲಾಯ್ಕ್ ಕೆಂಪು ಫ್ರೈ ಆವಡು ಒಂದು ಲಾಯ್ಕ್ ಫ್ರೈ ಆದ್ ಬೊಕ್ಕ ಬೇವ್ರೆ ಪಾಡೊಲ್ನೆ ಬೇವ್ರೆಲ್ಲ ಲಾಯ್ಕ್ ಫ್ರೈ ಆದ್ ಬೊಕ್ಕ ಜಾದುದಿಲೆ. ಇತ್ತೆ ಒಗ್ಗರ್ನ ಜಾದಿದು ಒಂತೆ ಚಪ್ಪೆ ಒಂದು ಬೈತುಂಡು ಐಕ್ ನಮ ಪೊಡಿ ಮಲ್ತ್ ದೀತ್ನ ಮಸಾಲೆನ ಸೇರ್ಪದ್ ಶೋಕ್ ಮಲ್ತ್ ಮಿಕ್ಸ್ ಮನ್ಪೊಡು. ಇತ್ತೆ ಲಾಯ್ಕ್ ಮಿಕ್ಸ್ ಆತುಂಡು ಮುಂದೆಕ್ ನಮ ಲಿಂಬೆ ಪುಲಿ ದೀದಿತ್ತತೆ ಅವೇನು ಪಾಡೋಡು ಅವೇನು ಪಾಡ್ದು ಶೋಕ್ ಮಲ್ತ್ ಮಿಕ್ಸ್ ಮನ್ಪೊಡು. ನಿಕ್ಲೆ ಡ್ರೈ ಬೋಡಂಡ ಇಂಚೆನೆ ದೀವೊಲಿ ಮತ್ತು ಗಸಿ ಬೋಡಂಡ ನಮ ಉಪ್ಪು ನೀರ್ನ ಬೆಚ್ಚ ಮಲ್ದನವೇನು ಒಂದೆಕ್ ಪಾಡ್ದು ಸೋಕ್ ಮಲ್ತ್ ಮಿಕ್ಸ್ ಮನ್ಪೊಡು. ಒಂದು ಫುಲ್ಲು ಮಿಕ್ಸ್ ಆವಡು ಒಂತೆ ಗಸಿ ಗಸಿ ಆಪುಂಡು ನೆಕ್ ಉಪ್ಪು ಕಮ್ಮಿ ಆಂಡ ಒಂತೆ ಉಪ್ಪುಲ ತೂದು ಪಾಡೊಲ್ನೆ ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮಲ್ತೊನ್ಗ ಇತ್ತೆ ಶೋಕು ಮಿಕ್ಸ್ ಆತುಂಡು ಮಸಾಲೆ ಪೂರ ತುಂಡುಗು ಬತ್ತುದುಂಡು ಒಂತೆ ಉಪ್ಪು ಚಪ್ಪೆ ಎತ್ತಂಡು ಐಕೋಸ್ಕರ ಏನು 1 ಸ್ಪೂನ್ ದಾತ್ ಉಪ್ಪು ಪಾಡೊಂದುಲ್ಲೆ ಉಪ್ಪು ಪಾಡ್ದು ಲಾಯ್ಕ್ ಮಲ್ತ್ ಮಿಕ್ಸ್ ಮನ್ಪುಲೆ. ಇತ್ತೆ ನಮನ ಟೇಸ್ಟಿ ಐನ ಲಿಂಬೆ ಪುಲಿತ ಉಪ್ಪಡ್ ತಯಾರಾತುಂಡು. ಕಜಿಪು ದಾಲ ಕೆಲವರ ಇಪ್ಪನ್ನಪಗ ಒಂತುಂಟು ಉಪ್ಪಡ್ ಪಾಡೊಂದು ಒಂತೆ ಕೊಜೆಪು ಪಾಡೋದು ಉಣರ ಮಸ್ತ್ ಶೋಕ್ ಆಪುಂಡು. ನಿಕ್ಲೆಗ್ ಅಪಗಪ್ಪಗನೆ ಉಪ್ಪಡ್ ಪಾಡೋಡಂಡ ಒಂತೆ ಲಿಂಬೆ ಪುಲಿನ ಕಟ್ ಮಲ್ತದ್ ಸಿಕೆ ಬರ್ಪದ್ ಅವಿನ ಬೊಕ ಇಂಚೆನೆ ಮನ್ಪೊಲಿ. ನಮ ಉಪ್ಪಡ್ನ ಏಪಲ ಗ್ಲಾಸ್ ಜಾರ್ಡ್ ಸ್ಟೋರ್ ಮಲ್ತಿವೋಡು ಅವು ಹೆಲ್ತ್ಗ್ಲ ಎಟ್ಟೆ ಬೊಕ ಉಪ್ಪಡ್ ಹಾಲ್ ಆಪುಜಿ. ಈ ಉಪ್ಪಡ್ದ ರೆಸಿಪಿ ನಿಕ್ಲೆ ಇಷ್ಟ ಅನ್ಪಂದೆನ್ನುವೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಹ್ಯಾವ್ ಎ ನೈಸ್ ಡೇ. ಟೇಕ್ ಕೇರ್. ಬಾಯ್.